ತುಲೆ ಜರಿದು ಬುಡ್ದು ಅರ್ಧ ಕೂಡೆ ತುಲೆ ಸ್ಟೆಪ್ ತಿರ್ತು ಮಿತ್ತು. Hi guys, welcome back to my YouTube channel. ಮಾತ ಎಂಚಲ್ಲರು ಬುಕ ಇಂಚಿನ ಬರ್ಸತೆ ಇತ್ತೆ ಬಾ ಭಯಂಕರ ಬರ್ಸ ಒಂಜಿ ಗಳಿಗೆ ಬುಡೊಂದೇ ಇಜ್ಜಿ. ಅಂಚನೆ ನೀ ಶಾಲಾ ಕಾಲೇಜ್ ಪೂರ ರಜೆ, ನಮಕ್ ರಜೆ ಇಜ್ಜಿ ಅಂದಿಗಿದ್ದಕ್ಲಿಗೆ. ನಮಕ್ ಎಕ್ಸಾಮ್ ಅತ್ತ ಅಂಚಾದ ಇನ್ನೊಂಜಿ ಎಕ್ಸಾಮ್ ಅಣ್ಣ ಎಲ್ಲ ಒಂಜೊಂಜಿ ಉಂಡು ಬುಕ್ಕ ಟೆನ್ಷನ್ ಪೂರ ಪೋಂಡು ಬಾ. ಎಂದನ ಒಂಜಿ ಎಕ್ಸಾಮ್ ಗೋದು ನಾಂದಿ ಇತ್ತಿನ ಊದಿರೋ ಪೂರ ಇತ್ತು ಮಸ್ತ್ ಟೆನ್ಷನ್ ಅಂದದ್ದು. ನಾನು ಯಾಪಲ್ ಟೆನ್ಷನ್ ಎಲ್ಲ ಜೈಬುಕ್ ರಿಸಲ್ಟಿಗೆ. ಬುಕ್ಕ ತೂ ಬರ್ಸ ಇತ್ತೆಲ್ಲ ಬರೊಂದೇ ಉಂಡು ಮಸ್ತ್ ಪಿದೈ ಪೋರ ಪಾಯರ್ ಒಂದಿಜ್ಜು ಬಾ. ಯಾನ್ ಕಾಲೇಜ್ ಇರ್ದು ಬಣ್ಣಗಳ ಚಂಡಿ ಅದು ಬೈದೆ ಫುಲ್ ಚಂಡಿ ಅಲ್ಪ ಮುಂಚೆ ಬರ್ಸ ಆತಿಲ್ಲ. ಕೊಡೆ ಕೊಡೆ ನಮ್ಗೆ ಪ್ರಯೋಜನಗೆ ಇಜ್ಜಿ, ಕೊಡೆ ಬತ್ತಿಲ್ಲ ವೇಸ್ಟ್, ಕೊಡೆ ಇತ್ತಿಲ್ಲ ಇಜ್ಜಲ್ಲ ಒಂಜೆ ತುಲೆ ಇತ್ತು. ಈ ಬರ್ಸ ಗಡ್ಡೆ ಬೆಚ್ಚ ಬೆಚ್ಚ ಚಾಪಡು ಚಾ ಬರ್ಕೈತೆ ಬಲಿ ಚಾದಿಯರ ಪೋಂದಿಲ್ಲ ತುಲೆ ಬರ್ಸ ಇಲ್ಲಿ ಚಾದಿ ಒಂದಿಲ್ಲ ಚಾದಿ ನೀರು ಚಾದ ಪೊಡಿ ಪೂರ ಪಾಡ್ಕ. ಚಾದಿತ್ತೆ ಚಾದ ಪೊಡಿ ಪೂರ ಪಾಡ್ದಿತ್ತೆ ಚೂರು ಕೊದ್ದಿ ಆಡ್ಬೇಕ ಪೇರಾಡ್ಕ ಅದು ತಿಂಡಿ ಮಂತೊಂದಿಲ್ಲ ಅಂತ ಭಯ ತಿಂಡಿಗೆ ಅದ ಗೊತ್ತಿಜ್ಜಿ ಎಂಕಲ ತರಕಾರಿ ಪೂರ ಕಟ್ ಮಂತೊಂದಿಲ್ಲ. ಚಿನ್ನು ತಿಂಡಿ ಸ್ಪೆಷಲ್ ಮಂತೊಂದಿಲ್ಲ ದಾದನ್ ಗೊತ್ತಿಜ್ಜಿ ಗಲೆಗಲ ಪ ನಾಲ್ ಅಂದ ಚಿಗಾಲ್ ಮಂತೊಂದಿಲ್ಲ ಅಲ್ಲನೆ ಒಂಜಿ ಕ್ರಿಯೇಟ್ ದಾದ ಗೊತ್ತಿಜ್ಜಿ ಎಂಕಲ್ ತುಲಿ ಕಟ್ ಮಂತೊಂದಿಲ್ಲ. ಒಂದು ದಾದಪ್ಪ ತರಕ ನೀರುಳ್ಳಿ ಕ್ಯಾರೆಟ್ ಪೂರ ಬುಕ್ಕ ಗೊತ್ತಾವ ಎಂಕ್ ಗೊತ್ತಿತ್ತೆ ಪೋಸ ಐತೆ. ಒಂಜಿ ಬರ್ಸಾರ್ದ ಅದು ಎಡ್ಡೆ ಎಡ್ಡೆ ತಿಂಡಿ ಐಟಮ್ ಅಂತಂದಿಲ್ಲ ರೀ. ಜನ ಅಡಿಗೆ ಅಣಿಗೆ ಬರೋದಿಜ್ಜ ನೀರ್ಲ ಭಯಂಕರ. ನಾನು ಚಾಯ್ ಕೊದಿನ ಛಾಯ ಬಯ್ಯ ಛಾಯ ಆಪಲ್ ಎಂಕ್ ಯಾ ಮನ್ಪೆರ ಬಯ್ಯ ಚಾಯ ಕಾಂಡ ಆಪಲ್ ಅಮ್ಮನ ಬಯ್ಯ ಎಂಕ್ ಚಂಪೆ ಮಗು ಮಂದಿ 4 ಗಂಟೆ ಲಕ್ಕಡೆ ಜಿತ್ತಿತ್ತೆ ಇತ್ತೆ ಲಕ್ಕಡೆ ಗಡ್ಡೆ ನಿದ್ರೆ ಬತ್ತಿತ್ತು. ಈ ಬರ್ಸಗ್ಲ ಎಡ್ಡೆ ಜಿಂತ್ರೆ ಎಲ್ಲ ಉಂಡು ಬಾಂತು ಕಾಂಡೆ ಬೇಗ ಲಕ್ಕಿತ್ತೆ ಅಂಚ ಎಂಕ್ ನಿದ್ರೆ ಆಯ್ತು ಲಕ್ಕ ನನ್ನ ಪೂರ ಚಾ ಪರ್ದು ಪೂರ ಬುಕ್ಕ ಉಂತ ನಿದ್ರೆ ಎಲ್ಲ ಪೋಪುಂಡು. ಕ್ಯಾರೆಟ್ ಬೆರೆಸೊಂದುಲ್ಲೇರು. ಚಾಯ್ ರೆಡಿ ಆಂಡ್ ನನ್ನ ಪರಂಜಿ ಮಾತ್ರ ಬಾಕಿ. ರೆಡಿ ಆದಾಂಡ್ ನನ್ನ ತಿಂಡಿ ರೆಡಿ ಆತಿಸಿ ಎದ್ದು ಬರ್ತಲ್ಲ ಚಾಯ ಅರ್ತದ ಬಹು ಚಾ ಬರ್ಪ ಎಂತು ಯಾನಂತೂ ಚಾ ಬರಂದಿಲ್ಲ ಬೆಚ್ಚ ಬೆಚ್ಚ ಬರ ಅಂತೀನಿ ಬುಕ್ಕ ತಿಂಡಿ ತಿನ್ನಲಿಲ್ಲ. ಕುಂಟು ಪಡ್ಡ ಜಾಗ ಇಜ್ಜಿ ಅಂಚನ ಮುಲೈ ಪಾಡ್ದ ಕುಂಟುಂಡು ಪೂರ ಬಲ್ಲ ಕಟ್ಟೆ ಮಾತೆರೆಲ್ಲ ಅಂಚಿನ ನುಂಗೊಂದೇ ಇಜ್ಜಿ ತೇತು ಫ್ಯಾನ್ದಡಿಕ್ ಕುಂಟು ಪಡ ನುಂಗೊಂದೇ ಇಜ್ಜಿ. ಅಬ್ಬೋ ಏ ತುಂಡು ಅಮಿರ ಫುಲ್ ಮುಲ್ಪತನ ಕುಂಟು ದರಾಸಿ ಉಂಡು ತಿರು ನಿಕ್ಲೆಗ್ಲ ತೋಚು ಅಲ್ಪ ಎದುರು ಅಂಚನೆ ನಾನು ದಿನೋಲ ಅರ್ಧ ಪಾಡು ಆಂಡಲ ಕುಂಟು ನುಂಗುಜಿ ಆತೆ ರಾಶಿಲ ಬುಂಡು ಕುಂಟುದ ನಂಗೊಲ್ಲೆಜ್ಜಿ ಮುರಣಿ ಪುರಾಣ ಮಂಜು ವಾರ ದೊಂಬಿತ್ತು ಬಾರಿ ಖುಷಿ ಆಯ್ತು ಪೂರ ಕುಂಟು ಪುರ ನುಂಗತ್ತೆ ಇತ್ತದು ಗೊತ್ತು ಅದು ಕಂಟಿನ್ಯೂಸ್ ಬರ್ಸ ಬರಂದೇ ಉಂಡು. ಒಂಜಿ ದಿನ ಬಿಡೊಂದಿಜ್ಜಿ ಎಂತ ಕಾಪ ಒಂಜಿ ದಿನ ಅಲ್ಲ ದೊಂಬು ಪಡೆದು ದುಂಬು ದೊಂಬು ಪಣಗ ದಾಯಿ ದೊಂಬು ಬರ್ಸ ಹೌದಾಪುಂಡು ಇತ್ತದ ದೊಂಬೆ ಹೌದಾಪುಂಡು. ಈ ಬರ್ಸಗಂತೂ ಗಲೇಜ್ ಫುಲ್ ಬಾರಿ ಟೀಚರ್ ಆಟ ಬಂದು ಲಂಚ್ ಕೋಪಾಲ ತನ್ನ ಭಯಂಕರ ರೈಟ್ ಮಾಡಿ ಬಿಸಿ ಅಲ್ಲನೇ ಆತಿಜ್ಜಿ ಬರೇನುಂಡಿಗೆ ಸಣ್ಣಗು ಆಂಡಲ ಅಲ್ಲ ಬೇತೆ ಮಂತದ ಮುಲ್ಪ ಬೇತೆ ಜೋಕುಲಂತುಗೆ ರೈಟ್ ಪಾಡ್ನೆಗೆ ಟೀಚರ್ ಕೊಟ್ಟ ಬಂದುಲ್ಲ ಮಾರ್ಕ್ ಪೂರ ಕೊರೊಂದು ಭಯಂಕರ ಟೀಚರ್ ನಮ್ಮಿಲ್ಲದ ಅಲ್ಲ ಅಲ್ಲ ಅಪ್ಪ ಎಲ್ಲ ಶಾಲೆ ಪಂಡ ಇನಿ ರಾತ್ರಿ ಫುಲ್ಲು ಕುಳ್ಳುವೇರು ಬರರು ಆಯ್ತು ರಪ ರಪ ಯಪ್ಪ ಉದಾಸೀನಾಡು ಎಲ್ಲ ರಜೆ ಬಂಡಿ ಪಟ್ಟಿಗೆನೆ ಕೊಡೊಂದು ಬುಕ್ ಅಂಚೆನೆ ದಿಪ್ಪೇರು ಕೋಡೆಲ್ಲ ಅಂಚೆನೆ ಎಲ್ಲ ರಜೆನ ಗೊತ್ತು ಇಂಚ ಬರ್ತಿತ್ತು ರಜೆ ಉಪ್ಪು ಮೆಕ್ಲು ಚಾನ್ಸ್ ಭಯಂಕರ ಎಂಕ್ಲೆ ರಜೆ ಓದ್ಯಾರ ಎಕ್ಸಾಮ್ಗೆ ಲಂಚಿಗೆ ಎಂಕ್ ಉಲೈ ಕುಲ್ಲು ಕುಲ್ಲುದು ಬೊಡ್ಡಿನ ಪಿದೈಲ ಪಾರ ಒಂಚೂರು ಅಂಚ ಬರ್ಸ್ತಲ ಬರೋದುಂಡು. ಎಂಕ್ ಉಲೈ ಕುಲ್ದು ಕುಲ್ದು ಬೋರ್ ಅದು ಪೋಂಡು ಒಂಜಿ ಪಿದೈ ಇಂಚೆ ಒಂಜಿ ರೌಂಡ್ ಪಾಡ್ಕಂದು ಇಲ್ಲದ ಸುತ್ತಲ ರೌಂಡ್ ಪಾಡ್ರ ಅಂಚ ಬರ್ಸ ಬರೋದುಂಡು. ಅಲ್ಪಲ ನೀರು ನಿಕ್ಲೆ ಗೊತ್ತುಂಡು ಅಲ್ಪ ತೋಡು ನಾನು ಅರ್ಧಡು ಚೂರುಂಡು ಮುಖ್ಯರೆ ಅಂಚ ಜಿಂಜಿದುಂಡು ಬರ್ಸ ಒಂಥರ ಪುಣ್ಯ ನಮ್ಮ ಇಂಚನ ಇನ್ನಿಲ್ಲ ಅವಳ ಬಲ್ಲ ಬರೋದು ಹಾಪುಂಡು ಬೊಕ ಗೊತ್ತಿಜ್ಜಿ ಅದಂತ ದೇವರಿಗೆ ಗೊತ್ತು. ಇದರ ಉಲೈಡೇ ನಮ್ಮ ಉಲಾಯೇ ಕುಳ್ಳೋಡು ಬೋರ್ಲ ಕುಲ್ ದಾದ ಬರ್ಲಿಚ್ಚಿ ಅಂಚಿ ಇಂಚಿ ಪೋಡು ಇದೇ ಆಂಡ ಒಂಜಿ ರೌಂಡ್ ಪೂರ ಹಾಕದು ಪೂರ ಬರಲಿ ಅಂತ ಆಲ ಲಾಪ್ಸಿ ಉಲಾಯ್ಡೆ ಬರ್ಸ ಒಂಜಿ ಗರಿ ಬಿಡಂದಿಜ್ಜಿ ಜಿಪಿದೈ ಪೋಯಿನೆನ್ನೆ ಆಂಡ ಒಂಜಿ ಬರ್ಸ ಬರಂದುಂಡಿತ್ತೆ. ತುಲೆ ಜರಿದು ಬುಡ್ದು ಅರ್ಧ ಕೂಡೆ ತುಲೆ ಸ್ಟೆಪ್ಪುದ ತಿರ್ತು ಮಿತ್ತಿದೆ ಸ್ಟೆಪ್ಪುದ ತಿರ್ತದೆ ಫುಲ್ಲು. ಕಟ್ಟಾದ್ ಬೂರ್ದುಂಡು ನನ ಪೂರ ಇಡ್ಡಿಲ್ಲೆ ಗೋಡೆ ಜರಿದ್ರೆ ನಮ್ಮ ಉಲಾಯಿ ಲಂಚನೆ ಮಿತ್ತಡ್ ತೋರುಂಡು ತೋರುದು ಪಡ ತೂ ಮಸ್ತ್ ಕಡೆ ತೋರುಂಡು. ಈ ಸಲ ಬೆಡ್ರೂಮ್ ತೋರೊಂದುಂಡು ಈ ಸೈಡ್ ದ ಬುಕ್ಕ ಮುಲ್ಪ ರಡ್ಡು ತಿಕ್ಕಡು ತೋರುದು ಫುಲ್ ನೀರು ಪೂರ ಬರೋದುಂಡು. ಅಂಚೆ ಬುಕ್ಕ ಐತ ಮಿತ್ತದ ಗೋಡೆ ಪೂರ ಸಿಮೆಂಟ್ ಪೂರ ಬೂರೊಂದುಂಡು. ಯಾಪಂದು ಬೂರ್ನು ಪಂಡ್ರೆ ಆಪುಜಿ. ಇಲ್ಲೇ ಮಗುರು ನಮ್ದು ಡೌಟ್ ಪೂರ್ಣ ದಾಪುಂಡು ಪೋಡಿಗೆ ಚಪ್ಪು ಅವಳ ಬೆಡ್ರೂಮ್ ಫುಲ್ ಅರ್ಧ ವಸಿಂದ ಆತುಂಡು. ದಾದ ಒಂದು ಗೋಡೆ ಫುಲ್ ಕಟ್ ಕಟ್ ಅದು ಯಾಪ ಫುಲ್ ಗೊತ್ತಿತ್ತು ದಾದ ಆತುಂಡು ದೇರಿ ಗೊತ್ತಿತ್ತೆ ಮರಿ ಅಲ್ಡ ಬುಕ್ಕ ನಮಕ್ ಇಲ್ಲಿ ಚೇಂಜ್ ಮನ್ಪೆರ್ಲ ಬಂಗ ಎಂಚೆ ಈ ಬರ್ಸಾಗಲ ಚೇಂಜ್ ಮನ್ಪೆರ ಆಪುಜಿ ಫುಲ್ ಹಾಳಾಪುಂಡು ನಮ್ಮ ವಸ್ತು ಪೊಂಚಾತ್ ತೋಡ್ ಏನಿದ್ರೆ ಚಳಿಕ್ ಪುರಾಣಿ ಪುರಾಣಿ ರಾಣಿ ಚಂಡಿ ಅದು ರಾಣಿ ಒಂಜಿ ಏತ್ ಚಂಡಿ ಅದು ಬರ್ಪುಂಡು ಜೈ ಕೊಂಜಿ ಬರ್ಸಲ ನಾಟು ತೋಜೋಡು. ಆ ಮುರ ಒಂದು ಎಕಡೆ ಅಮ್ಮನೊಟ್ಟಿಗೆ ಅಡೆ ಮುಟ್ಟ ಕುಲಾಯಿ ಮುಟ್ಟ ಪೋದು ಬೈದಿ ನಂಚಿ ಅಡೆ ಮುಟ್ಟ ಪೋದು ಅಲ್ಪ ನೀರು ಮುರ್ಕುಂಡು ಅರ್ಧ ಸಿಂಕುಲೆ ಮುರ್ಕು ಅರ್ಧ ಅಡೆ ಮುಟ್ಟ ಪೋದು ಮುರ್ಕು ಚಂಡಿ ಆದ ಬರ್ತದೆ ಪಿರ ಮುಲ್ಪ ಚಳಿಗೆ ನಡಗೊಂದುಂಡು. ಐಕೆ ಏತು ಪಂಡ ಜೋ ಕಂಡಡೆ ಪೋಪುಂಡು ಅರ್ಧ ಮುರ್ಕುಂಡು ಆಯ್ತು ಇಡೆ ಮುಟ್ಟ ಆಂಡ್ಲ ಪೋಪುಂಡು ಐಕೆ ಆಂಕಾರನೆ ಇಪ್ಪುಂಡು ಇತ್ತೆ ಚಳಿಗೆ ಜೈದುಡು. ಚುಲಗಾಯ್ಸ್ ಕ್ಯಾಪ್ ಒಂಜಿ ಬೇಲೆ ಅಕ್ಕ ಇತ್ತೆ ಗಾಡಿ ಬೇಲೆ ಕೊಣಪುಜಾಲ ಬಸ್ ಪೋಪು ಬರ್ಸತೆ ಮಸ್ತ್ ಅಂಚ ಬಣ್ಣ ಪೂರ ಅಂದ ನೀರು ಪೂರ ಉಪ್ಪುಂಡು ಬರ್ರೆ ಬಂಗ್ ಹಾಪುಂಡು ಐಕೋಸ್ಕರ ಆಪುಂಡು ಗಾಡಿ ಅಂಚ ದಿನ ಸ್ಟಾರ್ಟ್ ಮನ್ಪುಂಡು ಎಂಕ್ ದಿನೋಲ ಕಿಕ್ ಹಾಪುನ ಬೇಲೆ ಅವಳ ಒಂಜಿ ಸಮ ಆಪುಂಡು ಎಂಕ್ ಕಾರ್ಲ ಬೇನೆ ಆಪುಂಡು ಯಾನ್ ಮಲ್ಲ ಅಕ್ಕಗ್ ನೆರ್ದು ಬರ್ಪುಂಡು ಇತ್ತುಲ ಅವೇ ಒಂಜಿ ಬೇಲೆ ಇನ್ನೊಂದು ಸ್ಟಾರ್ಟೇ ಆಯ್ರಿಜ್ಜಿ. ಎಂಕಂತ ಬಚ್ಚಿದ್ ಪೋಂಡಿಯಪ್ಪ ಯಾಪಳಂದೇ ಇಂಚ ಒಂಜಿ ಸ್ಟಾರ್ಟ್ ಆಯಿರಿಜ್ಜಿ ಬನ್ನಾಗ ಎಂಕ್ ಬಚ್ಚಿದ್ ಪೋಪುಂಡ ಕಾತೆಲ ಬೇನಂದು ನಾನು ಅಕ್ಕ ಸಮನೆ ಒಂದು ಬರ್ಪುನೆ ಸ್ಟಾರ್ಟ್ ಆಪುಂಡು ನಿಕ್ಕ ಈ ಮನ್ ಬಾಲೆಗ್ ಆಪುಂಡು ಹೆಜ್ಜಿ ಎಂಡ ನೆನ್ಪುಂಡು ಯಾಪಲ ಕಿಕ್ ಹಾಕ್ಯಾರ ಇದು ಸ್ಟಾರ್ಟ್ ಆಂಡ್ ಯಾನ್ ಬರ್ಸರ್ ಕಾತೆ ಕಾತೆ ಇಂಚ ಬಚ್ಚಿದ್ ಅಂಚ ಅದು ಇತ್ತೆ ಒಂಚೂರು ಪನಿಯೊಂದುಂಡು ತರ್ದು ದಾಯ ಪಂಡ ಯೂನಿಫಾರ್ಮ್ ಪೂರ ಕೆಸರಾತುಂಡು. ಅಂಚ ಬುಕ ಕಳೆ ಪತ್ತುಂಡು ಅಂಚ ತರ್ದು ಇತ್ತೆರೆ ಇರ್ತದೆ ತುರಿತ ಸೋಪು ಮೆಟ್ಟಲು ದೀತಿನ ಇಂಚೇರು ಕಲ್ಲು ದೀದ ಫುಲ್ ಕಲ್ಲು ಕೊಡ್ತಿದ್ದು ಬರ್ಸಾಗ್ಲಿ ಕಲ್ಲು ಬರ್ಸ ಅರ್ಧದ ಅಂಟು ಚಂಡಿ ಅದು ಪೋಯೆ ಬರ್ಸ ಜೋರು ಬರೋದು ಬುಕ್ಕ ಬರ್ಸ ಕಾತನ ಅಂತೆ ಅನಂಚನೆ ಏತು ಕಾಪ್ಲು ಕಾಪ್ಲು ಬುಕ್ಕ ಬೋದು ಅದ್ದುನೆ ಕಾಂಡಲ ಅಂಚನೆ ಉಂಟು ಎತ್ತುಂಟು ನಾನಂದು ಉಳ್ಳೈ ಪಾಡುಂಡು ಎಲ್ಲ ಪಿರ ಉಂಟು ಅಂಚ ನಾನು ಅಣ್ಣ ಯೂನಿಫಾರ್ಮ್ ಪೂರ ಅಂಚೆ ನಿಕ್ಲೆ ವೀಡಿಯೋ ಇಷ್ಟ please subscribe, like, share. Bye.